back to our channel Karthi's vlogs. Maatilla ಹೆಂಗ್ ಶೋಲ್ಲರು ಯಾನು ಹುಷಾರುಲೆ and ಯಾನು ನಿಖಲ್ನ as usual ಮೋಕೆದ ಕಾರ್ತಿನಿ as usual ದಾಯ ಪಂಡೆ ನಿಖಲಿಗೆ ನಮಿತು ಮಸ್ತು ಮೋಕೆ ಐತೆ ಸೊ ನಿಖಲ್ ಏಪಲ ಇಂಚನೆ ಇಂಕು ಮೋಕೆ ಕೊರೊಂದೆ ಪ್ಲೇ ಇಂಚನೆ ಎನ್ನ ವ್ಲಾಗ್ಸ್ ತೂಂದೆ ಪ್ಲೇ ಮಾತೆ ರೆಗ್ಯುಲರ್ ಶೇರ್ ಮಲ್ತೊಂದೆ ಪ್ಲೇ and ಎನ್ನ ಫ್ಯಾಮಿಲಿ ನೀವು ಮಲ್ಲ ಫ್ಯಾಮಿಲಿ ಮನ್ಪಲೆ ಸೊ ಇನಿತ ವ್ಲಾಗ್ ಸ್ಟಾರ್ಟ್ ಮಂತು ಬುಡ್ಕ ಇನಿತ ವ್ಲಾಗ್ ಓಲ್ ಸ್ಟಾರ್ಟ್ ಆವೊಂದುಂಡು ಗೊತ್ತುಂಡೆ ಐ ನೋ ನಿಖಲ್ ಆಲ್ರೆಡಿ ಮಾತೆಲ್ಲ ಗೆಸ್ ಮಲ್ತದಾತನು ದಾಯಪಂಡ ಈ ಜಾಗ ನೊಂಜಿ ಗೆಸ್ ಮಲ್ಪಂದಿನಕುಲು ಏರಾಂಡಲ ಉಲ್ಲೆರೆ ಪನ್ಲೆ ಆ್ಯಂಡ್ ಏತೇತ್ ಬೋಟ್ಸ್ ಒಂದುಲ್ಲಾರು ನಿಖಲಿಗೆ ಜಾಗ ತೊಚ್ಪಾಯ್ಜಿಂಡಲ ಗೊತ್ತಾಪುಂಡು ಲೈಟ್ ಅದು ಬೋಟ್ ತೊಯ್ಕೊಂಡು ನಿಖಲ್ ಗೆಸ್ ಮಂತದು ಪರು ಓ ಜಾಗಕ್ಕೆ ಬೈದ ಅಂದು ಎಸ್ ಯಾನು ಇನಿತ್ತ ಈ ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಮಲ್ಪೆ ಇನಿ ಮಲ್ಪೆಗೆ ಬೈದ ಆ್ಯಂಡ್ ಇನಿತ್ತ ವ್ಲಾಗ್ ದಾದ ಗೊತ್ತುಂಡೆ ಅ ಡೇ ಇನ್ ಮೈ ಲೈಫ್ ಇನಿ ಕಾಂಡೇರ್ದು ಬಯ್ಯ ಮುಟ ಯಾನು ಓಡೆ ಪೂರ ಪೋದಿತ್ತೆ ಅವೇನ್ ಪೂರ ನಿಖಲ್ನೊಟ್ಟು ಯಾನು ಇನಿ ಶೇರ್ ಮಾಡ್ತಂದುಲ್ಲೆ ಆ್ಯಂಡ್ ನಿಖಲಿಗೆ ಮಾತಿರೆಗ್ಲ ಈ ವ್ಲಾಗ್ ಇಷ್ಟ ಆಪುಂಡು ನನ್ಗೆ ಗೊತ್ತುಂಡು ಸೊ ಬೋಟ್ಸನ್ ಪೂರ ತುಜ್ಪಾ ಒಂದಲ್ಲೇ ತೂಲೆ ಎಂಚ ಬೋಟ್ಸನ್ ಉಂತಾದೆ ರೋಡ್ ಪೂರ ಖಾಲಿ ಬೋಟ್ಸೇ ಉಂಡು ಸೊ ಇನ್ನಿತ ವ್ಲಾಗನ್ನು ರಪಕ್ಕ ಒಂಜಿ ಸ್ಟಾರ್ಟ್ ಮಂತ್ ಬುಡ್ಕ ಈ ವ್ಲಾಗ್ ನಿಖಲ್ ಎಂಜಾಯ್ ಮನ್ಪರು ಅಂದ್ ಎನ್ ಡೇಸ್ ಲೆಟ್ ಸ್ಟಾರ್ಟ್ ಟುಡೇಸ್ ವ್ಲಾಗ್ ಅ ಡೇ ಇನ್ ಮೈ ಲೈಫ್. ಇತ್ತೆ ಎಂಕಲ್ನ ಕಾರನ್ನು ಒಂಜಿ ಕಡೆ ಶೋ ಕಡೆ ಪಾರ್ಕ್ ಮಾಡ್ತದೆ ಎಂಕುಲ್ ಇತ್ತೆ ಜತ್ತದು ಎಂಟರ್ ಆವೊಂದುಲ್ಲ ಆ್ಯಂಡ್ ಎಂಕುಲ್ ಬಂದಾಗ ಆಲ್ಮೋಸ್ಟ್ ಒಂತೆ ಮಧ್ಯಾಹ್ನ ಆದಿತ್ತನು 12:30 ಐ ಗೆಸ್ ಕಾಂಡೆ ಬುಡ್ದು ಅಲ್ಪರ್ದು ಬರೋಡು ಬಣ್ಣ ಕುಡ್ಲರ್ದು ಇಡೆ ಬಂದಾಗ ಅಲ್ಪ ಒಂಚೂರು ಉಂಟಾದು ಚಾ ಪೂರ ಪರ್ದು ಬಂದಾಗ ಲೇಟ್ ಆಡು ಆಲ್ಮೋಸ್ಟ್ ಮಧ್ಯಾಹ್ನ ಆಡು ಸೊ ಇತ್ತೆ ಎಂಟರ್ ಆತ ಆ್ಯಂಡ್ ಐ ರಿಯಲಿ ಲೈಕ್ ದ ಪ್ಲೇಸ್ ಎಂಟರ್ ಆನಾಗ ಎಂಟ್ರೆನ್ಸ್ ಏತು ಬ್ಯೂಟಿಫುಲ್ ಆದಿತ್ತನು ಪಂಡ ಇಂಚಿನ ಪೂರ ಇತ್ತಂಡು ಸೊ ತೂಲೆ ಏರಾಂಡಲ ಮಲ್ಪೆ ಬೀಚ್ ನನಲ ತೂದಿತ್ತು ಜಡ ಪೋದು ಐ ಆಮ್ ಶೋಯಿಂಗ್ ದಿಸ್ ಟು ಯು ತೂದು ನಿಖಲ್ಲ ಏ ಪಾಂಡಲ ಪ್ಲಾನ್ ಮಂತದು ಇಡೆಕ್ ಪೋಲೆ ಇಟ್ ಇಸ್ ಸೋ ವೆರಿ ವೆರಿ ಬ್ಯೂಟಿಫುಲ್ ಸೊ ಈ ಬೋಟ್ ತೂಲೆ ಈ ಬೋಟದ ಬಗ್ಗೆ ಅನಿತೆ ಪನ್ಪೆ ಯಾನು ಬೇತೇನೆ ಎನ್ನುದಿತ್ತೆ ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಂತದಿತ್ತೆ ಈ ಬೋಟದ ಬಗ್ಗೆಲ್ಲ ಅವೇನು ನೂಕೊಂದುಪ್ಪನ ಜನಕಲ್ನ ಬಗ್ಗೆಲ್ಲ ದಾದಾನಿ ಅನಿತೆ ಪನ್ಪೆ ಸೊ ತೂಲೆ ಆ್ಯಂಡ್ ಎಂಕಂತೂ ಒಂದು ಬೋಟ್ ಮಸ್ತ್ ಇಷ್ಟಾನು ಮಸ್ತ್ ನ್ಯಾಚುರಲ್ ಆದಿತ್ತನು ನಿಖುಲ ತೂತರ ಈ ಬೋಟು ಮಲ್ಪೆಕ್ಬೋದು ಎಂಕ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಗ್ಲಾಸ್ ಪೀಸಸ್ ಉಂಡು ಮಸ್ತ್ ಯಾನ್ ಈ ಬೋಟ್ ದೂರ ಇಟ್ಟುದು ಸತ್ಯ ಏನೋ ನೂಕೊಂದುಲ್ಲೇರು ಅಂದೆ ಬಟ್ ದಿಸ್ ಇಸ್ ನಾಟ್ ರಿಯಲ್ ಬೋಟ್ ಏತಿ ಶೋಕ್ ಮಲ್ತದೆ ಏ ನಾನು ಸತ್ಯ ಬೋಟ್ ಏನೋ ನೂಕೊಂದುಲ್ಲೇರು ಅಂದೆ ಎನ್ನುದು ಇನ್ ಕೈತಲ್ ಬತ್ತು ತೂಪೆ ಒಂದು ಪೂರ ಮೂಮುನಾಕುಲು ಸೊ ಐತೆ ಅಂಚಿ ಮಸ್ತ್ ಪಣ ಮಸ್ತ್ ದೊಮ್ಮುಂಡು ಅವೇ ಏತು ದೊಮ್ಮುಂಡು ಪಣ ಕಂಪ್ಲೀಟ್ಲಿ ಟ್ಯಾನ್ ಅವೇ ಯಾನು ಪನರ ಅಪ್ಜಿ ಬಟ್ ಸ್ಟಿಲ್ ಉದೇನು ಎಂಜಾಯ್ ಮನ್ಪೊಡೊಂದುಲ್ಲೆ ಅಂದಾಯ್ ಪಂಡ ಇಡೆಗೆ ಯಾನು ಹೊರ ಬೈದಿತ್ತೆ ಬಟ್ ಜಸ್ಟ್ ವಿಸಿಟ್ ಮಂತ್ ಪೋತೀನಿ ಸೆಕೆಂಡ್ ಟೈಮ್ ಇಂಚ ಪೂರ ಜತ್ತದು ಈ ಬೀಚ್ ಒಂಚೂರು ಶೋ ಕುಡ್ತು ಕಾಂದುಲ್ಲೆ ಸೊ ಐ ಆಮ್ ಎಂಜಾಯಿಂಗ್ ದಿಸ್ ದೊಂಬಿತ್ತನಲ್ಲ ಐ ಡೋಂಟ್ ಮೈಂಡ್ ಲೆಟ್ ಮೀ ಎಂಜಾಯ್ ದಿಸ್ ಮಲ್ಪೆ ಬೀಚ್ ಬೈಯಡ್ ಬೈದಿತ್ತನ ಬರ್ಸದ ಟೈಮ್ ಹೊಡು ಪೂರ ಬತ್ತಿನ ಮಸ್ತ್ ಶೋ ಕೊಡ್ತಿದ್ದು ಸೊ ಮಲ್ಪೆ ಈಸ್ ಫೇಮಸ್ ಫಾರ್ ಫಿಶಿಂಗ್ ಅಲ್ಪ ಎಂಟರ್ ಅನ್ನಾಗ ಎತ್ತು ಬೋಟ್ಸ್ ಇತ್ತು ಮೈ ಗಾಡ್ ರೋಡ್ ಪೂರ ಖಾಲಿ ಬೋಟ್ಸ್ ಇತ್ತು ಟೂ ವೀಲರ್ ನುಂತಾ ಇಲ್ಲಕ ಬೋಟು ನುಂತದೇರು ಸೈಡೆಡ್ ಪೂರ ಸೊ ಇತ್ತೆ ಅಲ್ಪ ಸ್ಕೈ ವಾಕ್ ಪೋರೆ ಅಂಡು ಪೊಕ ಸ್ಕೈ ವಾಕ್ ಅತ್ತು ಸಾರಿ ಇಟ್ಸ್ ಆ್ಯಕ್ಚುಲಿ ಸೀ ವಾಕ್ ಎಂಕ ಸ್ಕೈ ಪಂಡ ಮಸ್ತ್ ಇಷ್ಟ ಸೊ ಅಂಚ ಅದು ತುಜಡು ಬಾಯಿಡು ಸ್ಕೈ ಒಂದೇ ಬರೋದಿದ್ದಾರೆ ಐ ಆಮ್ ಸೋ ಸಾರಿ ಇಟ್ಸ್ ಆ್ಯಕ್ಚುಲಿ ಸೀ ವಾಕ್ ದಯಪಂಡ ಎಂಕುಲ್ ಸೀದ ಮಿಂತು ನಡತುದು ಪೋಪ ಆ್ಯಂಡ್ ಯಾ ನನ್ನಲ್ಲ ಎಂಟ್ರೆನ್ಸ್ ಟೇಲೆ ಒಂದು ಪೂರ ಕ್ರಾಸ್ ಆಯ್ಬೊಕ್ಕ ಅಂಚಿ ಪೋಡಿ ಬೀಚದಂಚಿ ಸೊ ಐತೆ ಆ್ಯಂಡ್ ಲೆತನ್ ಪೋಪೆ ಐ ಡುಂಬು ಹಿಂಗೆ ನನೊಂಜಿ ಪನರ ಇತ್ತನು ಫಿಶಿಂಗ್ ಗತೆ ಮಲ್ಪೆ ಫೇಮಸ್ ಸೊ ಪೂರ ಥರದ ಫಿಶಸ್ ತೊಚ್ಪಾರೆ ಇತ್ತನು ಬ್ಯಾಟ್ ಎಂಕ ಕ್ಯಾಪ್ಚರ್ ಮನ್ಪರ ಐಜಿ ಲೇಟ್ ಆಂಡು ಬೇತೆ ಕಡೆಲ್ಲ ಅಂಚಿ ಇಂಚಿ ಬೇತೆ ಪೂರ ಸಿಟಿಗೆ ಪೋಯರೆತ್ತನು ಸೊ ಅಂಚಾದು ನೆಕ್ಸ್ಟ್ ಟೈಮ್ ಪೋನಾಗ ಡಿಫ್ರೆಂಟ್ ಕೈಂಡ್ಸ್ ಆಫ್ ಫಿಶ್ ಇದನ್ನೇ ವಿಡಿಯೋ ಮನ್ಪೆ
ಗಾಗಲ್ ಪಾಡ್ದು ನೀರ್ದ ಕಲರ್ ಶೋಕ್ ತೋಜೊಂದುಂಟು ನಾರ್ಮಲ್. ಸೊ ಎಂಟ್ರಿ ಟು ದ ಸ್ಕೈ ವಾಕ್ ಪೋಂದುಲ ಆ್ಯಂಡ್ ರಿವರ್ಸ್ ನಿಕಲಿಗೆ ತೋಚ್ಪೋಂದುಲೆ. ಓಕೆ ಯಾನ್ ನಿಕಲಿಗಿತ್ತೆ ಝೂಮ್ ಅಂತದೊಂಜಿ ಜಾಗನ್ ತುಜ್ಪಾರೆ ಟ್ರೈ ಮಂತೊಂದುಲ್ಲೆ ಒಂದು ದಾದ ಪಂಡ ಇಟ್ಸ್ ಅನ್ ಬ್ಯೂಟಿಫುಲ್ ಐಲ್ಯಾಂಡ್ ಅಂಡ್ ಅಡೆಗೊಂಜಿ ಪೋರೆ ಇಂಕ್ ಮಸ್ತ್ ಆಸೆ ಆಂದಿತ್ತನು ಬಟ್ ಈ ಸಲ ಪೋಯ್ಜಿ ನೆಕ್ಸ್ಟ್ ಟೈಮ್ ತುಕ್ಕ ಈ ಪಾಂಡಲ ಪೋಂಡ ಡೆಫಿನೆಟ್ಲಿ ನಿಕಲ್ ನೊಟ್ಟು ಯಾನ ಅವೆನು ಶೇರ್ ಮನ್ಪೆ ಅಂಡ್ ನಿಕಲಿಗ್ ಪೋಯರೆತ್ತುನ ಪೋಲೆ ಮಲ್ಪೆಡೊಂಜಿ ಐಲ್ಯಾಂಡ್ ಉಂಡು ಅಂಡ್ ಅಡೆ ಇಂಚ ಪೋಪುನ್ ಪಂಡ ಬೋಟ್ ಉಡು ಶೋ ಕುಡೆ ನಮನು ಕೊನತದು ಅವಳು ಬುಟ್ ಪೇರು ಅಂತ ಟೈಮ್ ಸ್ಪೆಂಡ್ ಮಾಡ್ತದು ಪಿರ ಬರೋಲಿ ಅಂಡ್ ಮುಲ್ತುಲೆ ಒಂಜಿ ಬೋಟ್ ಏತು ಪ್ರಶಾಂತವಾದ ಐತಾತೆಗೆ ಅವು ನೀರುಡು ಪೋವೊಂದುಂಡು. ಸೊ ಯಾನಂತೂ ಪಿರಪೋಂದುಲ್ಲೆ ಎಂಕ ಒಂದಿಜ್ಜಿ ಮಸ್ತ್ ಸ್ಟ್ರಾಂಗ್ ಉಂಡು ದೊಂಬು ಏತು ದೊಂಬು ಉಂಡು ಪಂಡ ಕಾನ್ ಬಿಲೀವ್ ಅದು ಸ್ಟ್ರಾಂಗ್ ಉಂಡು ಆ್ಯಂಡ್ ನಮ್ಮ ಊರುಡು ಸ್ಪೆಷಲಿ ಅವಲ ಮಧ್ಯಾಹ್ನದ ಪೊರ್ತು ಎಂಕುಲು ಇಂಚ ತಿರ್ಗರೆ ಪೋಪ ಪಂಡ ಎಂಕುಲ್ ಬಂದಾಗ ಬಾ ಕಲರ್ ಇತ್ತ ಆಯ್ತು ಅಪೋಸಿಟ್ ಕಲರ್ ಅದು ಪೋಪ. ಸೊ ಇತ್ತೆ ಯಾನಂತೂ ಪಿರ ಬರೋಂದುಲ್ಲೆ ಬರ್ಪುನಕುಲ್ ಪಲ್ಲೆ ಯಾನ್ ಪೋಂದುಲ್ಲೆ ಅಂತ. ಸೊ ಇತ್ತೆ ಸದ್ಯಕ್ಕೆ ಮಲ್ಪೆ ಆಯ್ಬುಕ್ಕ ನೆಕ್ಸ್ಟ್ ದಾಲೇಜಿ ಇಂಚನೆ ತಿರ್ಗರೆ ಬೈದಿನಿ ಏರೇರು ಬೈದ ಪಂಡ ಯಾನೇನ ಹಸ್ಬೆಂಡ್ ಏನ ಮಗೆ ಏನ ಸಿಸ್ಟರ್ ಇನ್ ಲಾ ಅನ್ನ ಹಸ್ಬೆಂಡ್ ಮಕ್ಕ ಅನ್ನ ಮಕ್ಕಳೇ ಆ್ಯಂಡ್ ಮೈ ಮದರ್ ಇನ್ ಲಾ. ಸೊ ಈ ಜನ ಬೈದ ಮುಲ್ಪಾಡ್ದಿತ್ತೆ ನೆಕ್ಸ್ಟ್ ಪ್ಲ್ಯಾನ್ ದಾದ ಪಂಡ ಲಂಚ್ ಆದಜಿ ಲಂಚ್ ದ ಪ್ಲ್ಯಾನ್. ಸೊ ಇತ್ತೆ ಯಾನ್ ಪಿರ ಪೋಂದುಲ್ಲೆ ಕಾರ್ದಲ್ಪ ಈ ಜನ ಮೂಲುಲ ನೆರಳುಡ್ಕುಲು ಒಂದು ಎಂಜಾಯ್ ಮನ್ಪೆ ಈ ವ್ಯೂನು ನಾನೆಲ್ಲ ಮಸ್ತ್ ದೂರ ಉಂಡು ಅಡೇ ಮುಟ ನಡಪರೆ ಅಂತೂ ಬಿಲ್ಕುಲ್ ಸಾಧ್ಯ ಇಜ್ಜೇನ ಕಾಯ್ತು. ಸೊ ಐ ಆಮ್ ನಾಟ್ ಗೋಯಿಂಗ್, ಐ ಆಮ್ ಗೋಯಿಂಗ್ ಬ್ಯಾಕ್ ಪಿರ ಪೋಪುನ್ ಸೀದಾ ಜಸ್ಟ್ ಮುಲ್ಪರ್ದೊಂಜಿ ವ್ಯೂ ತುಲೆ ಅವೆ ಇಂಚ ಉಂಡು ಅಲ್ಪ ಪೂರ ಕೆಲವು ಎಲ್ಲೆಲ್ಲ ಶಾಪ್ಸ್ ಉಂಡು ಆ್ಯಂಡ್ ಬೋಟ್ಸ್ ನಿಕಲಿಗೆ ಬೋರ್ ಆಪುನಾತು ತೂವಲಿ ನಿಜವಾದ ಆತು ಬೋಟ್ಸ್ ತೂಯರೆ ತಿಕ್ಕೊಂಡು ಅಲ್ಪ ಎಂಟರ್ ಆಯ್ಕೂಡಲೇ ಸ್ಟಾರ್ಟ್ ಆತನ ಐ ಸಾ ಜಸ್ಟ್ ಓನ್ಲಿ ಬೋಟ್ಸ್ ಇಂಚ ಉಂಡು ವ್ಯೂ. ಬೊಕೊಂಚಿ ದಾದಪ್ಪಣ ಏರುಲ್ಲರು ಮಲ್ಪೆಡೆನ ವ್ಲಾಗ್ಸ್ ಉಪ್ಪುನಕಲು ಏರಂಡಲ ಇತ್ತಡ ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಕೊಂಚಿ ಪಾದು ಬುಲ್ಲೆ ಯಾನ್ ಉಪ್ಪುನ್ ಮಲ್ಪೆಡೆ ಅಂದು. ಸೊ ನೆಕ್ಸ್ಟ್ ಟೈಮ್ ಮಲ್ಪೆಗೆ ಬಂದಾಗ ನಿಕಲಿಗೆ ಇನ್ಫೋ ಮನ್ಪೆ ಎಂಕುಲ್ ಮೀಟ್ ಆವಲಿ ವಾಟ್ ಯು ಸೇ. ಆ್ಯಂಡ್ ನಮ್ಮ ಇತ್ತೆ ಮಲ್ಪೆ ಬೀಚ್ ಹಿಡ್ದು ಪಿದಾಡಿಯ ಫಸ್ಟ್ ನಿಕುಲಿ ವ್ಯೂ ತೂಲೆ ಪೋನಾಗ ಏತು ಶೋಕುಂಡು ತೂನಾಗ ಒಂಜಿ ಓವರ್ ಫಾರಿನ್ ದ ಬೀಚ್ ತೂಲೆಕ ಆ ಒಂದುಂಡು ಎಂಕಂತು. ಆ್ಯಂಡ್ ಈ ಬೀಚ್ ದ ಕೈತಲ್ಲುಡೆ ನೇತ ಎದುರುಡೆ ಯಾನು ರಡ್ಡು ರೆಸಾರ್ಟ್ ತೂಯೆ ಗೊತ್ತುಜಿ ಅನ್ಶಿ ನಾನೆಲ್ಲ ರೆಸಾರ್ಟ್ಸ್ ಉಂಡ ಇಜ್ಜ ಅಂದು ಬಟ್ ಎಂಕಂತು ಕಣ್ಣಿಗೆ ರಡ್ ರೆಸಾರ್ಟ್ ತೋಜುಂಡು ಒಂಜಿ ಒಂದು ಈ ಬಿಲ್ಡಿಂಗ್ ಬ್ಲೂ ಕಲರ್ ಬಿಲ್ಡಿಂಗ್ ತೂವೊಂದುಳ್ಳರತೆ ಅವು ಎಂಕ್ ಈ ರೆಸಾರ್ಟ್ ದ ಪುದರ್ ಗೊತ್ತಿಚ್ಚಿ. ಆ್ಯಂಡ್ ನೇತ ಬರೀಟ್ ಒಂಜಿ ರೋಡ್ ಆಯ್ಬುಕ ಪಿರೋ ಒಂಜಿ ರೆಸಾರ್ಟ್ ಇತ್ತನು ನೇತ ಪುದರ್ ಪ್ಯಾರಡೈಸ್ ಐಸಲ್ ಬೀಚ್ ರೆಸಾರ್ಟ್ ಅಂದು ಈ ರೆಸಾರ್ಟ್ ದಕ್ಕುಲ್ ಸುಮಾರು ಜನ ಬೀಚ್ಗೆ ಪೋದು ಎಂಜಾಯ್ ಮಂತೊಂದಿತ್ತೇರು. ಸೊ ಏರಾಂಡಲ ಬೇತೆ ಕಂಟ್ರಿ ಇತ್ತಿದ್ದು ಇದೇ ಬರೋಡು ಒಂದು ಪ್ಲಾನ್ ಮಂತೊಂದಿತ್ತಾಡ ನಿಕಲಿಗೆ ಅದು ಪನೊಂದುಲೆ ಮುಲು ರಡ್ಡು ಬ್ಯೂಟಿಫುಲ್ ಆಯ್ನ ರೆಸಾರ್ಟ್ ಉಂಡು ಬೀಚ್ ದ ಎದುರುಡೆ. ಇತ್ತೆ ನಮ್ಮ ರಿಟರ್ನ್ ಪೋಪುನೇರ್ ದುಂಬು ಒಂದು ಒಂಜಿ ಜಾಗ ಜತ್ತದ ಅಫ್ಕೋರ್ಸ್ ನಿಕಲಿಗ್ ಬೋಟ್ ತೋಜೊಂದುಂಡು ಲವಿನಾ ಮಸಾಲಾ ಅಂದು ಒಂದು ಶಾಪ್ದ ಬಗ್ಗೆ ಅನ್ಪನ್ಪೆ ಮಲ್ಪೆಗೆ ಎಂಟರ್ ಆನಾಗ ಒಂಜಿ ಗೇಟ್ ತಿಕ್ಕೊಂಡು ಆ ಗೇಟ್ಗೆ ಎಂಟರ್ ಆಪುನೇರ್ ದುಂಬೆ ಎಂಟರ್ ಆನಾಗ ರೈಟ್ ಸೈಡ್ ಒಂದೊಂಜಿ ಶಾಪ್ ಉಂಡು ದಿಸ್ ಇಸ್ ಲವಿನಾ ಮಸಾಲಾ ಶಾಪ್.
ಮುಲ್ಪ ನಿಖಿಲೆಗೆ ವೆರೈಟೀಸ್ ಆಫ್ ಮಸಾಲ ಉಂಡು ಆ್ಯಂಡ್ ನೀಟ್ ಅದುಂಡು ಕ್ಲೀನ್ ಅದುಂಡು ತುಲೆ ನಿಕುಲು ಅಕುಲು ಶಾಪ್ ಏದು ಕ್ಲೀನ್ ಆದಿ ಒಂದಿರಂದು. ಸೊ ಮುಲ್ಪ ಎಂಚಿನ ಪೂರ ಮಸಾಲ ಉಂಡು ಗೊತ್ತುಂಡೆ ಅಲ್ಪ ಬೋರ್ಡ್ ಉಂಡು ಒದುಲೆ ನನಲ ಉಂಡು ಆ್ಯಕ್ಚುಲಿ ಮುಲು ಕೆಲವು 4 to 5 ಐಟಮ್ಸ್ ಪಾಡ್ದೆ ರಾತೆ ಫಿಶ್ ಮಸಾಲ, ಪುಲಿಮುಂಚಿ ಮಸಾಲ, ಫ್ರೈ ಮಸಾಲ, ಪ್ರಾನ್ಸ್ ಮಸಾಲ, ಚಿಕನ್ ಮಸಾಲ ಆ್ಯಂಡ್ ಎಂಕುಲ ಪತುನ್ ಪೋಯ ಕಜಿಪುಗ್ ಬೋರ್ಡ್ ಇಕ್ತಿ ನಂಚಿನ ಮಸಾಲ ಫ್ರೈ ಮಸಾಲ ಪೂರ ಇಲ್ಲ ಕೊನತ ಆ್ಯಂಡ್ ಟ್ರಸ್ಟ್ ಮೀ ಒಂದು ಮಸಾಲ ಮಸ್ತ್ ಶೋಕ್ ಉಪ್ಪುನು ಆ್ಯಂಡ್ ಎನ್ನ ಲೆಕ್ಕ ಕುಕಿಂಗ್ ಗೊತ್ತಿಜ್ಜಂದಿ ನಕುಲು ಪಂಡ ಈ ಸಾಮಾನು ಪೂರ ದೆತ್ತದು ಕಡೆದು ಪಾಡ್ನಾಗ ಕೆಲವರು ಫ್ಲಾಪ್ ಆದ್ಬಿಟ್ಪುನು ಕರೆಕ್ಟ್ ಟೇಸ್ಟ್ ತಿಕ್ಕುನೇ ಇಜ್ಜಿ ಒವ್ವಾ ಒಂಜಿ ರಡ್ಡು ಮೂಜಿ ಒಂಜಾರಡ್ಡ ಸಾಮಾನು ಹೆಚ್ಚಾದಪ್ಪುನು ಅವು ಟೇಸ್ಟ್ ಡಾಮಿನೇಟ್ ಮಂತುದುಪ್ಪುನು. ಸೊ ಎಂಕಂತೂ ಸಾಮಾನು ದೆತ್ತದು ಇಂಚ ಕಜಿಪು ಮನ್ಪುನಾಗ ಯಾನಂತೂ ಕಂಪ್ಲೀಟ್ಲಿ ಫ್ಲಾಪ್ ಆಪೆ. ಸೊ ಇಂಚಿನ ಮಸಾಲದ ಅಂಗಡಿ ಉಪ್ಪುನಾಗ ನಮ್ಮ ಮಸಾಲ ಅನ್ಕೊನೋತದು ಇಲ್ಲಡ್ದಿಂದ ನಮ್ಮನ ಕೆಲಸ ಮಸ್ತ್ ಈಸಿ ಆಪುನು. ಸೊ ಏರಾಂಡಲ ಮಲ್ಪೆಗ್ ಬತ್ತಾಡ ಈ ಶಾಪ್ ಗೊರೋ ಜತ್ತದಿ ಈ ಮಸಾಲಾನ ಟ್ರೈ ಮನ್ಪುಲೆ. ಆ್ಯಂಡ್ ನೆಕ್ಸ್ಟ್ ಎಂಕುಲ್ ಬರ್ತೀನಿ ಇಡೆಗು ಒಡೆಗು ಪಂಡ ಉಡುಪಿಗೆ ಬೈದ ದಾಯಿಗೊಂದು ಗೊತ್ತಾದಪ್ಪು ಎಂಕುಲ್ ಲಂಚಿನಂದು ಬೈದಿನಿ ಒಡೆ ಬೈದಿನಿ ಉಡುಪಿ ಸಾಗರ್ಗ ನೋ ವೇಸ್ ಉಡುಪಿ ಸಾಗರ್ಗ ಎಂಕುಲ್ ಲಂಚಿಗೆ ಪೋಯಿನಿ ಅತ್ತು ಬೊಕ್ಕ ಒಡೆ ಪೋಯ ಪಂಡ ಉಡುಪಿ ಸಾಗರ್ದ ಆಪೋಸಿಟ್ ತಿಮ್ಮಪ್ಪ ಹೋಟೆಲ್ ಅಂದುಂಡು ಒಂದು ನಾನ್ ವೆಜ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಆ್ಯಂಡ್ ಸೀ ಫುಡ್ ತಿನ್ನರೆ ದಿಸ್ ಈಸ್ ದ ಬೆಸ್ಟ್ ಪ್ಲೇಸ್ ಟು ಎಂಜಾಯ್ ಯೋರ್ ಲಂಚ್. ಐ ಮೀನ್ ಲಂಚ್ ಆವಡು ಡಿನ್ನರ್ ಆವಡು ಸೀ ಫುಡ್ ಲವ್ ಮನ್ಪುನಕಲೆಗ್ ದಿ ಬೆಸ್ಟ್ ಪ್ಲೇಸ್ ಆ್ಯಂಡ್ ಈಗ ತೂವಲಿ 8 ಜನ ವೇಟ್ ಮಲ್ತೊಂದು ಲೇರ್ಪಂಡ ಹೋಟೆಲ್ ಇಡು ಸೀಟ್ ಫುಲ್ ಫಿಲಪ್ ಅದು ಆ್ಯಂಡ್ ಪಿದಾ ಇಡು ಮಸ್ತ್ ಜನ ವೇಟ್ ಮಂತೊಂದು ಲೇರು ಆ್ಯಂಡ್ ಎಂಕುಲು ಯು ಕಾನ್ ಬಿಲೀವ್ 30 minutes ವೇಟ್ ಮಂತದ ನೇತೌಲೈಪೋದು ಒಂಜಿ ಲಂಚ್ ಮಂತಾರೆ ಒಂದು ಎಂಕಲಿಗೆ ಏರ ಸಜೆಸ್ಟ್ ಮಂತದಿತ್ತೀನಿ ಒಂದು ರೆಸ್ಟೋರೆಂಟ್ ಮಸ್ತ್ ಶೋಕುಂಡು ಆ್ಯಂಡ್ ರೀಸನೇಬಲ್ ಉಂಡು. ಸೊ ಟ್ರೈ ಮನ್ಪುಗ ಎಂಚನ ಉಡುಪಿಗೆ ಬೈದತ ಅಂದು ಇಡೆಗ್ ಬರ್ತದ ಟ್ರೈ ಮಂತ ಇಟ್ ವಾಸ್ ಸೋ ಬ್ಯೂಟಿಫುಲ್ ಆ್ಯಂಡ್ ದ ಪ್ರೈಸ್ ನಿಕುಲ್ ಶಾಕ್ ಆಪರು ಮಸ್ತ್ ಮಸ್ತ್ ಪಂಡ ಮಸ್ತ್ ರೀಸನೇಬಲ್ ಉಂಡು ದಾಯ್ಪಂಡ ಎಂಕುಲು ಕುಡ್ಲಾಡು ಕೆಲವೊಂಜಿ ಫಿಶ್ ಮೀಲ್ಸ್ ಉಪ್ಪುನ ರೆಸ್ಟೋರೆಂಟ್ಗೆ ಪೋದು ಅನಸ್ ಮಂತ ನಾವು ಮಸ್ತ್ ಬಿಲ್ ಆಪುನು ಮೂಲಿಲ ಮಸ್ತ್ ಕಡಿಮೆ but it was very very reasonable. We really liked and the taste was awesome. ನೀನ್ ಇಷ್ಟ ಮನ್ಪುನಕುಲು ಇಡೆಗು ಉಡುಪಿಗೆ ಬತ್ತಾಡ ಇಟ್ ಈಸ್ ಅ ಮಸ್ಟ್ ಟ್ರೈ ನಿಕುಲ್ ತಿಮ್ಮಪ್ಪ ಹೋಟೆಲ್ ಪೋಡೆ ಆ್ಯಂಡ್ ಯು ಕ್ಯಾನ್ ಸಿ ಒಲ್ ತೊಳ್ತುಡ್ದ ಬೈದೇರು ಜನಕುಲು ಅಲ್ಪ ಪಾತಿರ್ ನಕುಲ್ ಪೂರ ಬಾಂಬೆ ಹಿಡ್ದು ಕೆಲವದಕುಲ್ ಬೈದಿತ್ತೇರು ಆ್ಯಂಡ್ ಬೇತೆ ಬೇತೆ ಊರುಡ್ದು ಬೈದಿನಕುಲು ಮದ್ಮೆಗೆ ಐಕು ನೇಕು ಬೈದಿನಕುಲ್ ಪೂರ ತಿಮ್ಮಪ್ಪ ಹೋಟೆಲ್ಗೆ ಪೋತೇರು ಆ್ಯಂಡ್ Dalamalla hotel attu. It is a very small hotel but it is very clean and the taste and the price is really really awesome. So nikulite enkulu tinnya food un pura tu ondularu fish gottave enkul dada tinda panna and multa best taste enku tikkin panda prawns ghee roast. It was very nice and enkulu unduve food tinnide battadu. ಲಂಚ್ ಪೂರ ಆದ ಎಂಕುಲಿತ್ತೆ ಉಡುಪಿ ಸಿಟಿಗೆ ಬೈದ ಇಡೆ ಬರ್ತದು ಎಂಕಲ್ನ ಕಾರನ್ನು ಶೋ ಕಡೆ ಪಾರ್ಕ್ ಮಂತದ್ದು ಏನನ್ನ ತಿಕ್ಕರೆ ಇತ್ತು ಸೊ ಅಂಚದು ವೇಟ್ ಮಂತೊಂದುಲ್ಲ ಆ್ಯಂಡ್ ಎಂಕ್ ಹೊರ ಉಡುಪಿನ್ ತುನಾಗ ಫೀಲ್ ಆಪುಂಡು ಉಡುಪಿ ಕುಡ್ಲಾರ್ದು ಮಲ್ಲ ಉಂಡ ಆನ್ ದ ಸಿಟಿ. ಸೊ ಎಂಕ್ ಕನ್ಫ್ಯೂಷನ್ ಉಂಡು. ಸೊ ಲೆಟ್ ಮಿ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್ ವಿಚ್ ಇಸ್ ದ ಬಿಗ್ಗರ್ ಸಿಟಿ ಉಡುಪಿ ಆರ್ ಕುಡ್ಲಾ. ಆ್ಯಂಡ್ ಒಂದು ಇತ್ತೆ ರಾತ್ರಿ ಎಂಕುಲ್ ಪೂರ ಆಲ್ತ ಪೂರ ವಿಸಿಟಿಂಗ್ ಆದ ಇಲ್ಲಕ್ಕೆ ಬಂದಾಗ 7 o'clock ಆದಿತ್ತು ಇಲ್ಲಕ್ಕೆ ಹೋದ ಒಂಚೂರು ಫ್ರೆಶ್ ಅಪ್ ಆದ ಪಿರಾ ರೆಸ್ಟೋರೆಂಟಿಗೆ ಬೈದ ರೆಸ್ಟೋರೆಂಟ್ ಹಿಡ್ದು ಒಂದೇನು ಪಬ್ ಅಂತ ಪನೋಲಿ ಆ್ಯಕ್ಚುಲಿ ಪ್ಲೀಸ್ ಡೋಂಟ್ ಮೈಂಡ್ ONYX ಒಂದು ಪುನಃ ಬಲ್ಲಾಲ್ ಬಾಗ್ MG ರೋಡ್ ಕುಡ್ಲಾಡು. ಸೊ ನೇತೋಲೈ ಪೋಡು ನೇತೋಲೈ ದಾದ ಉಂಡು ತೋಡು ಅಂತ ಪುನಃ ಆಸೆ ಮಸ್ತ್ ದಿನ ದಿಂಚಿ ಇತ್ತು ದಾಯ್ಪಣ ಯಾನ್ ಲೈಫ್ ಫುಡ್ ಓರಾಲ ಪಬ್ಗೆ ಪೋತುಜಿ. ಸೊ ನಿಕುಲ್ ಎನ್ನಲ್ಲ ಒಂದೇನ ಡ್ರೀಮ್ ಅಂದು ನೇತೋಲೈ ದಾದ ಉಂಡು ಪಬ್ ಪಂಡ ದಾದ ಐ ವಾಂಟ್ ಟು ಸೀ ಇಟ್ ಏನ ಕನ್ನಡಿ ತೋಡು ಪನ್ಪುನ ಆಸೆ ಇತ್ತು. ಸೊ ಫೈನಲಿ ಐ ವಿಸಿಟೆಡ್ ದಾಲೆ ಸ್ಪೆಷಲ್ ಇಜಿ ಈ ರೆಸ್ಟೋರೆಂಟ್ ಲೆಕ್ಕನೆ ಉಪ್ಪುಂಡು ಫುಡ್ ಉಪ್ಪುಂಡು ಡ್ರಿಂಕ್ಸ್ ಉಪ್ಪುಂಡು ಆ್ಯಂಡ್ ಜಾಸ್ತಿ ಪಣ್ಣ ನೇತೋಲೈ ಫ್ಯಾಮಿಲಿ ಹಿಡಿದು ಹೆಚ್ಚು ಯಂಗ್ಸ್ಟರ್ಸ್ ಒಪ್ಪೇರು ಆ್ಯಂಡ್ ಡ್ಯಾನ್ಸಿಂಗ್ ಗೀನ್ಸಿಂಗ್ ಪೂರ ಒಪ್ಪುಂಡು ಎಂಕುಲ್ ಪೂರ ಡ್ಯಾನ್ಸ್ ಮಂತ ಜಸ್ಟ್ ಎಂಕುಲ್ ಪೋದೊಂದು ಶೋಕದ ಡಿನರ್ ಮಂತ. ಸೊ ಇತ್ತೆ ನಿಕುಲ್ ತಗೊಂಡು ಉಪ್ಪುನು ನಾಚೋಸ್ ಆ್ಯಂಡ್ ಪೂರ ಫುಡ್ ಐಟಮ್ಲ ದಿ
बेस्ट टेस्ट करून एक मस्त इष्टांड एंड ओनजी ज्यूस नेता पुदर इंक गोतुजी दादा ओंजी ऑर्डर मंता अल्प मेन्यू तुदु एंड वी ड्रैंक इट एंड नेक्स्ट ಐಟಮ್ ದಾದ ಪಂಡ ದಾಲೇಜಿ ಒಂದು ಯಾ ನಾಚೋಸ್ ತಿಂಪುನನಿ ಕುಲ್ತು ಒಂದುಲರು ಸೊ ಕೆಲವೊಂಜಿ ಐಟಮ್ಸ್ ದ ನೆನಪಿಜಿ ಅಂಡ್ ಕೆಲವೊಂಜಿ ಕ್ಯಾಪ್ಚೂಲ್ ಮಂತದಿಜ್ಜಿ ತೋಜೋಡಿಯಾನ್ ಸೊ ದ ಫುಡ್ was enk kudladu pura restaurant irdilla ONYX the food was the best yan multa food gu first place korpe so ite yanena nachos nu enjoy mantundula and next enkulu masala papad panda enkaligi spicy uppuna dadana masala epala ishtata and this is peanut masala ಬೊಕ್ಕ ಒಂಜಿ ದಾದ ಪಂಡ ಬೇತೆ ರೆಸ್ಟೋರೆಂಟ್ ಪೋನ ನಮ್ಮ ತಾಳ್ಮೆಡು ಮೆಲ್ಲಡ್ಕುಲು ಒಂದು ಪಾತೆರ್ವ ಬರಿತಕ್ಕಲೆಕ್ಕೇನುಂದು ಬಟ್ ಮೂಲು ನಮ್ಮ ಅಂಚ ಪಾತೆರೆಜಿ ಕಲ್ಕುದು ಪಾತೆರುಡು ತಾಯ್ಪಂಡ ಮ್ಯೂಸಿಕ್ ಆತು ಹೈಡ್ ಉಪ್ಪುಂಡು DJ ಪೂರ ಉಪ್ಪುಂಡು ಸೊ ಇಟ್ ವಾಸ್ ಅ ವೆರಿ ವೆರಿ ನೈಸ್ ಎಕ್ಸ್ಪೀರಿಯನ್ಸ್ ಐ ಲೈಕ್ಡ್ ಇಟ್ ಯಾ and enkel kuldittini onji corner di window side panpirate ancha kuldita actually window on panar apuji daipanda walls etji completely glassed cover atini our room and mast view show kittanu pura buildings roads pura tojonditene and it was in 4th floor and nikulita food items to ondularu please eng neta pudar onjila nena pg daipanda aito pudar pura mast different aditene but the taste was pirora panadule best awesome tasty nice pura words la panoli nek and undu prawns oh my god this was so yummy and so tasty enkundu prawns item mast ishtand and it was so big ya yanitu mala prawns and epala totiji That's all in this video. Nikolai maat regli ishta adu puna denve ishta adithu. Don't forget to like, share, comment, book in the channel, subscribe. Mantade pakkade tikkuna bell icon la click manpule pira tikkuvenje beautiful aina vlog totte kaatonu parate. Keep waiting, keep smiling, lots and lots of love. Take care. Bye bye.